ನಮಸ್ಕಾರ ಹೆಂಚೋಳದ ಮಾತೆಲ್ಲ ತುಲೆ ಯಾನಿತ್ತೆ ಎಂಕ್ಲ ಪ್ರಾಜೆಕ್ಟ್ ಪೂರ ಮುಗಿತ್ತಿದ್ದು ಈ ಒಂಜಿ ದೆತ್ತೊಲೆವುಲ್ಲ ಪಂಡಂದು ಎಲ್ಲೇ ಇನಾಗ್ರೇಷನ್ ಆತ್ಮೆ ಈ ಒಂಜಿ ಸೈಟ್ ಸೊ ದೆತ್ತವಲೈಡ್ ಎಂಕ್ಲ ಪಂಡ ಜಸ್ಟ್ ಒಂಜಿ ಇವರ ಇನಾಗ್ರೇಷನ್ ಟೈಮ್ ಅವರ ಪೂರ ರೆಡಿ ಉಂಡ ಕರೆಕ್ಟ್ ಉಂಡ ಅಂತ ತೂಯರ್ ಬರ್ತನೆ ಸೊ ಅವರ ತೂಕ ಎಂಚ ಪೂರ ಉಂಡು ಪಂಡದು ತುಲತೆ ಯಾನ್ಲ ಅವಿನಾಶ್ ಲವುಲ ಪಂಡ ಎಂಕ್ಲೆಗ್ ಸೈಟ್ದ ಒಂಜಿ ವರ್ಕ್ ಪಂಡ ಅವಿನಾಶ್ ಪಂಡ ಸಾಧಾರಣ 10 ವರ್ಷದಕ್ಕ ಇಂಕ್ಲಂಟಿಗೆ ವರ್ಕ್ ಮಲ್ತೊಂದುಲ್ಲೆ ಪಂಡ ಈ ಕಾರ್ಪೆಟ್ದ ಮೈನ್ ಒಂದು ಇನ್ಚಾರ್ಜ್ ಪನೊಳಿ ಪಂಡ ಇನ್ಸ್ಟಲೇಷನ್ ಓ ರೀತಿ ಮಲ್ಪೆ ಪೂರ ಮಲ್ತ್ ಕೊರ್ಪೆ ಸೊ ಇತ್ತೆ ಯಾನ್ಲ ಅವಿನಾಶ್ಲ ಬತ್ತದೈತಲೆ ಎಂಕಲ್ನ ಪ್ರಾಜೆಕ್ಟ್ ಪಂಡ ಕಾರ್ಪೆಟ್ ಸೊ ಮಂಚೆಂಕ್ಲ ಕೆಲಸವರ ಆದ್ ಇತ್ತೆ ಒಂಜಿ ರೆಸ್ಟ್ ಉಡಲ್ಲ ಕ್ಯಾ ಅವಿನಾಶ್ ಕರೆಕ್ಟ್ ಏನ ತುಲತೆ ಅವಿನಾಶ್ ಉಲ್ಲೆ ಆಡೇನ್ ಕೇನ್ಪೆ ಏತ್ ವರ್ಷದಕ್ಕ ವರ್ಕ್ ಮಲ್ತೊಂದುಲ್ಲೆ अविनाश भाई साहब अभी कितने साल से आप ये काम कर रहे हैं? सर मैं कार्पेट काम कम से कम आपको 2005 से स्टार्ट किया। हाँ 2005 से कसम 20 इतना साल हो गया। 2005 से स्टार्ट किया, अभी तक कंटिन्यू चल रहा है। ओके तुला इथे आय म्हणजे 2505 ಕಾರ್ಪೆಟ್ 2005 ತನ ಹಾಂ 2005 ಕಾರ್ಪೆಟ್ ಇನ್ಸ್ಟಲೇಷನ್ ಶುರು ಮಲ್ತದೆ ಸೊ ಇನಿ ಮುಟ್ಟಲ್ಲ ತುಲೆ ಅವೇ ಒಂಜಿ ಫೀಲ್ಡ್ ಉಲ್ಲೆ ಸೊ ನಿಗ್ಲೆಗೆ ಎಂಚಿನ ಬಂಡ ತುಲೆ ಈ ಒಂಜಿ ರೀತಿದ ಡಿಸೈನ್ ಪಂಡ ಕರೆಕ್ಟ್ ಆಯ್ನ ಡಿಸೈನ್ ಪೂರ ಮಂತ್ ಕೊರ್ಪೆ ಪಂಡ ದೆಕ್ ಪಂಡ ಕೆಲವು ಸರ್ತಿ ಆರ್ಕಿಟೆಕ್ಟ್ ಎಂಚಿನ ಮಂತ್ ಕೊರ್ಪೆರ ಡ್ರಾಯಿಂಗ್ ಅಯ್ನ ನೀಟಾದ ನಮ್ಮ ಪ್ರಾಕ್ಟಿಕಲ್ ಅದು ಮಲ್ಪಣಂಚಿನಂಜಿ ಕೆಪಾಸಿಟಿ क्या करेक्ट है ना सर अविनाश? अभी आर्किटेक्ट है ना वो लोग क्या ड्राइंग में बना के दे दिया वो मतलब सिस्टम में बनाता है मतलब आप है ना मैनुअल हाथ में कट करके बनाते हैं देखिए मेरा एक्सपीरियंस पांडा दाइंचंद पांडा इतने आर्किटेक्ट नगले दायित्व मन पेर पांडा इंक्ले इंजी ड्राइंग कोरपेरे अयन मैनुअल ಅದು ಅಂದ ಪಂಡ ಈ ಫ್ಲೋರ್ಡ್ ಕರೆಕ್ಟ್ ಅದು ಮನ್ಪಡಂಡ ಐಕೊಂಜಿ ಸ್ಕಿಲ್ ಬೋರ್ಡ್ ಪಂಡ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೋರ್ಡ್ ಐನ್ ಪುರ ಈ ಅವಿನಾಶ್ ಮಲ್ಪವೆ ತೊಂಡ ಆಯನ ಒಂಜಿ ಪಂಡ ಈತ್ ವರ್ಷದಕ್ಕ ಅವೇ ಒಂಜಿ ಬೇಲೆ ಸೊ ತುಲೆ ಆಯನ ಆ ಮಂತನಂಚಿನ ಡಿಸೈನ್ ಎಂದೇನು ಪೂರ ಮಲ್ತನತೆ ಈ ಒಂಜಿ ಕಾರ್ಪೆಟ್ದ ರೌಂಡ್ ಪಂಡ ಸರ್ಕಲ್ ಉಂಡತ ಇಂದು ಮಲ್ತನೆ ಪೂರ ಅವಿನಾಶೆ ಸೊ ತುಲೆ ಓ ಒಂಜಿ ನೀಟ್ಲು ಬತ್ತನ ಪಂಡ ಕಟ್ ಮನ್ಪನ ರೀತಿ ಆಡು ಪ್ರತಿ ಒಂಜಿಲ ಆತ ಸೋಕಡೆ ಮಲ್ತ್ ಕೊರ್ಪೆರೆ ಬುಕ್ಕಂಚನೆ ದೆಕ್ಕ ಪಾಡ್ನ ಕಾರ್ಪೆಟ್ ಲಂಜನೆ ಇಂದೆನ್ ಆಸ್ ಪರ್ ಪಂಡ ನಮಕ್ ಬೋಡಪ್ಪನಂಜನೆ ಪಾಡಿರಪ್ಚಿ ಪಂಡ ಒಂಜಿ ಡ್ರಾಯಿಂಗ್ ಪುಂಡು ಐನ ಪ್ರಕಾರನೇ ಪಾಡ್ ಆಪಣದುಲೆ ತಲೆ ಮೂಲತಲೆ ಈ ಒಂಜಿ ರೀತಿದ ಕರು ಬರ್ಪುಂಡು ಮಿತ್ತುಲೆ ಸೀಲಿಂಗ್ ಎಂಚೊಂಡ ಅಂಚನೆ ತಿರ್ತ್ ಈ ರೀತಿನಿ ಮಲ್ಪೊಡುದುಲೆ ಕಟ್ ಮಲ್ತ್ ಮನ್ಪಡಾಪುಂಡು ಸೊ ಐಕ್ಯ ಪುರ ಪಂಡ ಒಂಜಿ ಸ್ಕಿಲ್ ಬೋಡಾಪುಂಡು ಪಂಡ ಆಗ್ಲೇಗ ಒಂಜಿ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೋಡಾಪುಂಡು ಮಾತ್ರ ಒಂಜಿ ಮಲ್ಪಿರಾಬ್ಜಿ ಸೊ ಇಂಚ ಪುರ ಸಂಗತಿ ಎಂಕ್ಲನ ಪ್ರಾಜೆಕ್ಟ್ ವರ್ಕ್ಡ್ ಕೆ ಅವಿನಾಶ್ ಕರೆಕ್ಟ್ ಏನಾ ನೀಟಾಗಿ ಎಂಕ್ಲ ಮಲ್ತದಿ ಎಲ್ಲ ಬೈಯಡ್ ಒಂಜಿ ಇನಾಗ್ರೇಷನ್ ಆಪುನಂಚಿನ ಪ್ರೋಗ್ರಾಮ್ ಸೊ ಅದಕ್ಕೋಸ್ಕರ ಫುಲ್ ರೆಡಿ ಮಾಡ್ತದೆ ನೀಟಾದ ಓಕೆನಾ ಸೊ ಇಂಚಾದ ಎಂಕ್ಲನ ಕೊಯ್ಕೊಂಜಿ ಲೈಕ್ ಕೊರ್ಲೆ ಎಂಕ್ಲನ ಪ್ರಯತ್ನಾಗ ಈ ಒಂಜಿ ಕ್ರೋಟನ್ನ ನಡುಟ್ಟುಲೆ ಪಣತುಲೆ ದಿಕ್ಕು ಸಪ್ರೇಟ್ ಆದ ಒಂಜಿ ಜನ ಪುಣ ಪಂಡ ದಿಕ್ಕು ನೀರು ಪಾಡಿರ ಅಂದು ಪೂರ ಒಂಜಿ ಕಂಪೆನ್ ದುಲಾಯ್ಡ್ ಪೂರ ಒಂಜಿ ಸೋಕುಗೋಸ್ಕರ ದೀಪೆರು ಪಂಡ ದಿಕ್ಕೆ ಒಂಜಿ ಬೇರೆ ಒಂಜಿ ಜನ ಉಂಟೆರು ಪಂಡ ದಿಕ್ಕು ನೀರು ಪೂರ ಪಾಡಿರ ನೀಟಾದ ಪೂರ ಅರೇಂಜ್ಮೆಂಟ್ ಮಲ್ತಿದ್ದಾರೆ ತಲೆ ಈ ಚೇರ್ಸ್ ಪೂರ
ತುಲೆ ಫುಲ್ ಸೆಟಪ್ ಉಂಡು. ಸ್ಟೋರೇಜ್ ಆಗುತ್ತಲ್ಲ. ಆಲ್ಟ್ ಆಗುತ್ತೆ. ಹ್ಞೂ ಅದು ನಾವು ಯಾವಾಗ ತೆಗೆದು ತುಲೆ ಪಿದೆದ ಬಿಡೋದು ಏತ್ ನೀಟಾದ ತೋಜದುಂಟಲೆ. ಇರೋದು ಫ್ರೆಂಡ್ಸ್ ಈ ಒಂದು ರೀತಿಡ್ ಗೊತ್ತುಂಡೆ ಫುಲ್ ಪಂಡ ಸೈಟ್ದ ಒಂದು ಸೆಟಪ್ ನಿಮಗೆ ತೂದುಪ್ಪರು. ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತೆ. ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ, ಅಂಜನ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ, ಹೊಸ ಹೊಸ ಕನ್ನಡ ಜೊತೆಗೆ ಬತ್ತೊಂದು ಬಾಯ್ ಬಾಯ್.